ಕಾಸು ಕಾಸು ಒಂದಾಂಡ ಕಾಸು ದಿಂದಾಂಡ ಕೇಸು ಒಟ್ಟೆ ಕಾಸು. ನಾನು ಐಕಿನರ ಕರ್ಪುನೇರು ನಮ್ಮ ದೇವರಿಗೆ ಒಂದು ಐಕಿನಾಯ ಕರ್ಕೊಂಡು ಒಲೆನಾತು ಕಾಸು ಅತ್ಯ ಓಟ ಬಿಟ್ಟದ ಅವಸ್ಥೆ ಅತ್ತೆ ನಮ್ಮ ಎಂಚ ಇತ್ತು ಎಂಚ ಆಯ್ತು ನೆಲಕ್ಕೆ ಪೂರ್ಣ ನಿಂಚ ಬೆಜೊಂದು ತಿನ್ನೊಂದಿತ್ತು ನಾವು ಆತ ಆತ ನೆಲಕ್ಕೆ ಒಲೊಲ ಬಟ್ಟಾಲ್ದು ಹೆಚ್ಚ ಇಚ್ಛೆ ನೆಲಟ್ಟು ಬೆಳ್ಳಿದ್ದು ತಿನ್ನೊಂದಿತ್ತು ತಾನೇ ಇಟ್ಟ ಎಂಚತ್ತು ಇಟ್ಟ ಬಂಗಾರದ ಬಟ್ಟಾಳ ಅಮ್ಮೇಲ್ಲ ಮಗ ಒಳ್ಳಿದ ಹೆಚ್ಚಿರ ಉಳ್ಳಿದ ಬರ್ಲಿ ಲೋಟೆ ಪರ್ಪುನ ಅತ್ತಿಗೆ ಲೋಟೆ ಅಂಡಳ ಪರ್ಪುನ ನೀರೇತ ಒಳ್ಳಿದೆಟ್ಲ ಪರ್ಪುನ ನೀರೇತ ನೀನು ಹಾಗೆ ಹೇಳುದಲ್ಲ ನನಗೆ ಬೇಡ ಅಂತ ಆಯ್ತದೆ ಆದ್ಮೇಲೆ ಆದ್ರೂ ಹೇಳದೆ ಹೆಚ್ಚಿನ ಮರ ಕಾಸೆಲ್ಲ ತಿಂದು. ನರಮಣಿ ಏನ್ ಮಾತು ಎಂಚ ಗೊತ್ತಾ ಆಯ್ ಒಬ್ಬವನ ಒಬ್ಬವನೇ ಎಲ್ಲೇ ಎಲ್ಲ ಕೂಡ ಒಬ್ಬವನೇ ಆತ ಒಟ್ಟಾರ ಫೋನ್ ಮಾತ ಇದ್ಕೊಂಡು ಒಂಜಿಜ್ಜಿಗೆ ಅವು ನಮ್ಮನೆ ಒಟ್ಟಾದ ಗೊಬ್ಬವನಿಗೆ ಹತ್ತು ಸಮಸ್ತಳು ಅವನಂತೇಳಿ ದಾದಯ್ಯ ಉಳ್ಕಿದ್ದು ಆಟತ್ತ ಆಯ ಗೊಬ್ಬವನು ಎಲ್ಲಿ ಅಂದ್ರೆ ಫಲಕೆ ಹಾಕೊಂಡು ಅವತ್ಯ ಅವನು ಏನಲ್ಲಿ ಕೈ ಬಿಡಿದಿರುತ್ತ ದೇವೇರಿ ದೇವನೊಳಿಂದಲೇ ಕೊಳಂತು ಕೊದಿಪ್ಪುವುದಯ್ಯ ಸಿದ್ಧ ಮೇಲೆ ಫಲ ಇದ್ದ ಮೇಲೆ ಫಲೈ ಕೊರಂಟು ಕೊರಡು ಕೊನರುದಯ್ಯ ಹೌದಟ್ಲ ಒಂಜಿ ಅಂದ ಎಲ್ಲಿ ಅಂಡ ಕೊರಗು ಅಲ್ಲ ಅಂಡ ಕೊರಂಟು ನಮ್ಮಡ ಕಾಚಾಕು ಎಲ್ಲ ದಳ ನಮ್ಮ ಎಂಚಲ ಮಾತಾಡೋದು ನಮ್ಮನಿಗೆ ಏನಾಗ್ತದೆ? ಪಾತ್ರ ಬಾಡಿ ಎಲ್ಲ ಕೊಂದ ಆತ ಮುಕ್ಕು ನಿಂತು ಆ ಒಟ್ಟ ಆಮೇಲೆ ಯಾನ್ ಮುಲ್ಪ ಅಸುನಿ ಕೂಡ ಅಸುನಿ ಕುಣೆ ಅಸುನಿ ಆಸೀನ ಆಸೀನ್ ಆಸೀನ್ ಮಲ್ಪಡೆ ಆಮೇಲೆ ಆಸೀನ್ ಮಲ್ಪೆ ವಾಸೀನ ಆಸೀನ್ ಯೋಗಾಸನ ಯೋಗಾಸನ ಹೊರ್ಜಿ ಬಾ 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 ಬಾವಾ ಏನು ನಾವು ಬಾವಾ ಏನು ರಂಗಯ್ಯ ಮಂಗೆ ಲಂಗಯ್ಯ ಏ ರಂಗಯ್ಯ ರಂಗಯ್ಯ ಎನ್ನ ಲಂಗಯ್ಯ ಲಂಗಯ್ಯ ಬಂದು ನಮ್ಮ ತುನಗ ಬಸವನ ಎನ್ನ ಲಂಗಯ್ಯ ಲಂಗಯ್ಯ ಬಂತು ರಂಗಯ್ಯ ಅಂದು ಗೊತ್ತಾಂಡ ಕೆಟ್ಟದಿದೆ ಕಾದಿ ತಿನ್ನಕಲ ಪುರಾಸ ಬಾವೆ ಬಾವೆ ಹೇಳ್ಬೇ ನಮ್ಮಗ ಅಂಚ ಬಂತಿಲ್ಲ ಅಂಚ ಬಂತಿಲ್ಲ ನಮ್ಮಡ ಕಾಸಾತನೊಂದು ಬತ್ತು ಮಲ್ಲಕ್ಲೆ ಮತ್ತೆ ಬಾವೆ ಬಾವೆ ಅಮ್ಮೇಲೆ ಓ. ಅಮ್ಮೇಲೆ ಈಲ ಅಕಡೆ ಗಂಟೆ ಮಾತ ಪನೊಚ್ಚಿ ಈಡ್ಲಲ ಕಾಸು ಜನಕ ಈಡ್ಲ ಚಿಕ್ಕನಕನ ಮಾತ ಸಂಬಂಧ ಪನೊಂದು ಜನ ಅಂಚೆ ನಿಂದುಲ ನಿನ್ನ ಕೆಟ್ಟದೆ ಒಳ್ಳೆ ನಟ್ಟೋಗಿ ಕಣ್ಣು ಹೋಗಿ ಕಣ್ಣು ಕಜ್ಜಿನ ಕನ್ನಡ ಕಮಲ್ಪಲ್ಲ ಎಂಟನೇ ఒక ಈರು ಪುನಃ ಏರಿ ಬಾಯಯ್ಯ ಇಂಚಾತನೆ ನಾನು ಇಚ್ಛೆನೆ ಬಾಯಯ್ಯ ಓಡಿ ಕೈ ಬಂಡ ಈ ಓಡಿ ಕೈ ಬಂಡ ಓಡಿ ಓಡಿ ಯಾರು ನಮ್ಮ ಮುಂದಿಗೆ ಎಲ್ಲ ಪರಂಪರೆಗೂ ಸೂರ್ಯನೇ ನಮ್ಮದ ಕೇಸುಂದಕ್ಕೆ ಮನಸ್ಸು ಇಚ್ಛೆನೆ ಸರಿಯಾರಕ್ಕೆ ಏತು ವರ್ಷದ ఒక ಈ ಸೂರ್ಯ ಏನು ತಿರತ್ತ ಸರಿಯಾದ ಬಂದಲ್ಲ ಬಾವಾ ತೋರತ್ತು ಸಪರಾಯಿ చెప్తాంటే దీపే ಹೌದೇನೆ ದುಂಬು ವಿರುತ್ತುವೆ ಹೌದೇ. ಪಕ್ಕ ಇಂಚು ಸಂಬಂಧ ಅದೇ ಎರಡ ಕಾಸು ನುಂಗು ಬಾಳ ಅದಕ್ಕೆ ತೊಂಕು ನಟ್ಬೋದು ಉಬಾರ್ದ ಸುಧಾಚು ಬೂರು ಪೊಯ್ಯೆಲ್ಲ ಕಳ್ಕೊಡು ಮುಟ್ಟಾಗ್ಲ ಗೊತ್ತುಂಟು ಇನ್ನೊಮ್ಮೆ ಕೂತ್ಕೊಂಡು ಯಾರು ಏರಿಯಾ ಏರಿಯಾ ನಾನು ರಂಗಯ್ಯ ಹಾನಿ ಮಂಗಿ ಬನ್ನಿ ಮಂಗಿನ ಅನ್ಕೊಂಡೆ. ಆ ಮಂಗೆ ನಲ್ಪವನ ಅತ್ತಿ ರಂಗಯ್ಯ ರಂಗಯ್ಯ ರಂಗೆ ಮಗನಿಗೆ ಕೊರ್ಪುನೆ ಈ ರಪಗ ಬಂದಿ ದೇವೇರಿ ಮಾಮು ಯಾನ್ ನೀರು ಕೂಡ್ನೇನು ಹೋಯ್ತು ಅದ್ನೆ ಮಾಮು ಮಾಮು ಮದುವೆ ಹಬ್ಬ ಬನ್ನಿ ಮಾಮು ಅಂದು ಮಾಮು ಈ ಜನ ಮಾಮು ಮಾಮನಿ ಹೆ, ಏರಿಯಾ ಈರಾನಿ ಬನ್ನಿ ಮದುವೆ ನಿಕ್ಕರ ಅಕ್ಕಲ್ ಚಕ್ರ ತಪ್ಪುತ್ತಲೆ ಏರಿಯಾ ಮಾಮು ಪೋನೆ ನಮ್ಮ ಯೋಗ್ಯತೆ ನಮ್ಮ ಅಂತಸ್ತು ನಮ್ಮ ತೇಜಸ್ಸು ನಮ್ಮ ಓಜಸ್ಸು ನಮ್ಮ ಓಲ ಉಳ್ಳ ಕಾಸು ಜೊತೆ ಕಾಸು ಮುಗಿನ ಕಾಲ ಜೊತೆ ಮುಗಿಯರುಳ್ಳೆ ನಮ್ಮಡ ಮುಖ್ಯ ಪಕ್ಕ ಇಂದ ದತ್ತಿನ ಆತು ಅಂದು ಆ ಓ ನಾನು ಏಕೆ ಜಪ್ಪು ಜೋಳ ಬರ್ತದೆ ಓಯ್ಯಾ ಕಡ್ಡನ್ನು ಅವ್ವ ಕಾಸಿಯ ಕಾಸಿ ಮಾತ್ರ ತಪ್ಪಿದ ಯಾನ್ ಬೆತ್ತನಾಟ್ ಬರ್ಪುನೆ ಈರಕ್ಕೆ ಬರ್ಪುನೆ ಇಂಕೋಲ ಬರ್ತದೆ ನಾನು ಗೊತ್ತೇನೆ ಇಂದು ಏನಾತ ರಂಗಯ್ಯ ಈರೆಂಚಿನ ಕುಸಾಲ್ ಮಾಡ್ತೀನಿ ಏನೆಲ್ಲ ಗುರ್ತಾಯ್ತು ರಂಗ ಎಲ್ಲ ಗುರ್ತಾಯ್ತು ಮಂಗ ಎಲ್ಲ ಗುರ್ತಾಯ್ತು ಪೊಕ್ಕಡಿಯಾಗಿಂದ ತರಬಿಚ್ಚ ತುಂಬೆ ಹೊಲ ಜಾರ್ದ ಮೀನು ಗೂಡ್ದೇರ ಈಗ ಮಂಡೆ ಇಂತ ಆಗೋದಿಲ್ಲ ಅವು ಅಮ್ಮೇಲೆ ಇದ್ವಿ ಕಾಯ್ತು ಅಂತ ಕೆಲಸ ಆಯ್ತು ಅಂತಾನೆ ಕಾಸು ಒಂದು ಹಿಂದೆ ಕಾಸಾಯ್ ಬುಕ್ ಅಮ್ಮೇಲೆ ಅಂತಾನೆ ಪಾತ್ಯಲ್ಲಿ ಬುಕ್ ಒಂತೆ ಒಂತೆ ಪಾತ್ಯಲ್ಲಿ ಬುಕ್ ಗೊತ್ತಾಪನಾರೆ ಏನೋ ಈ ಏನ್ ನಮ್ಮ ಹಾಗೆ ಅಂತೀನಿ ಅಂದಾಜು ಆಗ್ತದೆ ಬಾವಾ ಬಾವಾ ಈರ್ ಬೊಕ್ಕಡೆ ಕುಸಾಲ್ ಮಾಡ್ತಾರೆ ಎನ್ನ ಮಗಲಿನಲ್ಲಿ ಮದ್ವೆ ಆಗ್ತದೆ ಅಂದು ಹಾ ಈರು ಬಂಗಾರದ ಮಾತ ಕೊಡ್ತೀನಿ ಬಂಗಾರ ಬಂಗಾರ ಯಾನು ಎನ್ನ ಅಕ್ಕನ ಬಂಗಾರ ನೀರು ಕೊಡಿ ಎನ್ನ ಮಾಡಿದ ಯಾರಿಗೆ ನಿಕ್ಕು ಎಂಕತ್ ಮಗನೇ ಹೌದಿನ ಮಗಲ ಅಂದು ಪೂರ ಬರ್ತದಲ್ಲ ಬಂಗಾರ ರಾಮ ರಾಮ ದೇವರೇ ಎನ್ನ ಪಂಡಿತಿನ ಬಂಗಾರ ಮಾಲೆ ಹಾ ಹಾ ಅವರಾಣಿ ತೆಕ್ಕಿಯಲ್ಲಿ ಆಚರಣೆ ದಿಕ್ಕೆ ದಂಗೆಲೆ ದಕ್ಕೆಲೆ ಕೊಡ್ತಾರೆ ನೊರೆಕಾಯಿ ಪಾಡ್ದು ಅప్పుడు ದೆಕ್ಕು ಬಾರಿ ಫೋನ್ ಮಾಡ್ಕೊಂಡು ಅಂತೆ ಅನ್ಕೊಂಡು ಹಾ ಅವು ಅವಕ್ಕೆ ಇಡೀ ಗೊತ್ತೀನಿ ಅಡೆ ಅವ ಆಡಳಿತ ಬೈದ್ಯಾ ಆನೆ ಕೊರ್ತನಾ ದಾ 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 ದಿಂತಿ ಕುಲ್ಲ ಬಿತ್ತೆ ಆಮೇಲೆ ದೆತ್ತು ಕುಲ್ಲ వచ్చి ಕುಲ್ಲ ದೆಪ್ಪಲಿ ಯಾರು ನಾವು ದೆತ್ತು ಕುಲ್ಲ ನಾ ಮರ್ಯಾದೆ ಫೋನ್ ಈರು ಬೊಕ್ಕಡೆ ಆನ ಅಂಚನೆ ಮಗ ಅಂಚ ಮಲ್ಪ ಆಮೇಲೆ ಆನ ಗುತ್ತಂತೆ ಆಮೇಲೆ ಯಾನಮ್ಮೇಲೆ ಈ ಅಮ್ಮೇಲೆ ಯಾನಮ್ಮೇಲೆ ಈ ಅಮ್ಮೇಲೆ ಇನಿ ಮುಟ್ಟ ಈರೆ ಅಮ್ಮೇತಾ ನನ್ನ ನಿಕ್ಕ ಅಮ್ಮೆ ಬೋಡ ಆಯ ಬೋಡ ಅಮ್ಮೆ ಬೋಡ ಆಯ ಬೋಡ ರಡ್ಡೆಟ್ಟು ನಿನಗಂತವನು ಯಾನು ಪನ್ಲೆಕ್ಕನೆ ಕೇಳು ಮಕ್ಕ ಆಮೇಲೆ ಅಂಚ ಮಲ್ಪ ನಿಕ್ಕುಂಜಿ ಫೋನ್ ಆಮೇಲೆ ಆಮೇಲೆ ಇಲ್ಲ ಅಂಚ ಮಲ್ಪ ಬಲ್ಲಿ ಅಂಚ ತಿಂಚ ಕಾಯ್ತು ಕಾಟ ನಂಚ ಮಲ್ಪೆರೆ ಬಲ್ಲಿ ಏಪಲ ಉಂಡಕ್ಕೆ ಕಾಸು ಒಯ್ಯು ನಿಗಂತಿದ್ಯತೆ ಆಮೇಲೆ ಈ ಎಂಕು ಬುದ್ಧಿ ಉಂಟು ಅಂಚ ಅತ್ತು ಪಾಪ ಗುತ್ತಜ ಮಾಮನ್ಯ ಅಂಚ ಮಲ್ಪ ಆಮೇಲೆ ಆಜಿ ಪೆದ್ದಿನಾಲಕ್ಕೆ ಮೂಜಿ ಪೆದ್ದಿನಾಲ ಬುದ್ಧಿ ಉಂಟು ಅದು ಆಂಡಲ್ಲ ಅವು ಮತ್ತೆ ಪೆದ್ದಿನಗತಿ ಅವು ಪ್ರಸಂಗಿ ಒಲಿ ಒಲಿ ಒಜನಿ ನಮ್ಮನ್ನ ಪೆದ್ದಿನತಿ ಎಲ್ಲ ತಾಳ್ಮೆಯನ್ನು ಪರೀಕ್ಷೆ ಪಡಿಸಿ ಆಮೇಲೆ ಅಂಚದಲ್ಲ ಪರೀಕ್ಷೆ ಮುಚ್ಚು ಭಯ ಬಡಬಡ ಬಡಬಡ ಬರಲಿಲ್ಲ ಈರು ಹೆಂಗೆ ಈರು ಕುಸಾಲ್ ಮಾಡ್ತಾರೆ ಆನೆ ಗೊತ್ತೊಂದಾರೆ ಪಾಪ ಅಂಚ ಬೇಡ ಓ ಆಮೇಲೆ ಮಾಮಣ್ಣ ಅಂತ ಮಲ್ಕೊಟ್ಟು ಆಮೇಲೆ ಪಾಪ ಅಕಲ್ ಬರ್ತೀನಿ ಕೊಲ್ಲುಡು ಕಡಪುಲಿ ಜೋರ್ ಮಾಡ್ತಾರೆ ಪೋ ಆ ಬಸವನಲ್ಲಿ ನಿನ್ನ ಮಾಮಣ್ಣ ಬಸವಣ್ಣ ಬಾವಿ ಮರ್ಯಾದೆ ಬೇಟೆ ದಾಲ ಏನು ಎನಿಕು ಕೊಡಾದು ದಾಲ ಕೇನೇರೆ ಬರ್ತನ ಆನೆ ನಿಗ್ಗಂಟು ಮಲ್ದಾರ ಐನೇಡ್ದವರ ಮದ್ವೆ ಮಾಡ್ತೀನಿ ಯಾಕೆ ಬೇಟೆ ಕುಡಿಯ ಕುಡಿಯೋದು ಕುಡಿಯ ಅದೊಂದೇ ಅದೊಂದು ಅಂದ್ರೆ ಏತು ಧೈರ್ಯ ಏತು ಧೈರ್ಯ ಎನ್ನಡ ಪಾತ್ರ ಆವಡಂಜಿ ಭಾಷೆ ಎನ್ನಕ್ಕೆ ದಾನೆ ಧೈರ್ಯ ಯಾನ್ ಏರಿಯ ಯಾನ್ ಏರಿಯ ಎನ್ನ ಬಾವಿ ಬಾವೆ ಸೈತೆ ಏ ಪಾಪ ఆయన ಬಾಯಲ್ಲಿ ನಾ ಮರ್ಯಾದೆ ಉಂಟೆ ಸಂಬಂಧ ಆಯ್ತು ಈ ಎನ್ನ ಬಾವೆಲತ್ತು ಯಾನ್ ನಿನ್ನ ಬಾವೆಲತ್ತು ನಾನು ಬಂತೇನೆ ನಿನ್ನ ಮಗನೇ ನನ್ನ ಮಗ ಮದ್ವೆ ಬಂತಾರೆ ಬಂತಾರೆ ಬರ ಕುಳ್ಳು ಜನ ಇತ್ತೆ ಯಾನೇ ಬಂದು ಈ ಮದ್ವೆ ಆಪುಜಿ ಮರ್ಯಾದೆ ಪೆಟ್ಟು ತಿನ್ನಂದೆ ಪೋಪರ ಆತ ಕಂಟಲ್ ಕಾಯಿ ಬಂದ ಮದ್ವೆ ಮುಟ್ಟು ಹೋವೆ ನಾನು ಆಪೆನ್ ಮಂತತೆ ನಾನು ಆಪೇರ್ ಮಂತ್ರ ಇದಾಗ ಆತ್ ಮಂಡೆ ಚೆಟ್ಟನ ಮುರಾಣಿ ಆಪುಜಿ ಬಂದಿದ್ದಾರೆ ಅವು ಇತ್ತೆ ಕಾಕಂದ್ರೆ ಆಪುಂಡು ಈ ಮಂಡೆ ಕಾಪುಜಿ ಇತ್ತೆ ಮಂತೆ ಈ ಮಂತೆ ಆಪುಜಿ ಆಪುಜಿ ನಾ ಮರ್ಯಾದೆ ಅನ್ಪೆ ಪೊಣ್ಣುಂದೆ ಅಂತುವ ಮಗ ಹೆಚ್ಚು ಕಮ್ಮಿ ಓದಾನೆ ಎನ್ನ ಮಗಳವು ಗೊತ್ತಿಲ್ಲ. ನಾನು ಎಕ್ಕಡ್ದು ಗೊತ್ತು ಓದುಲ್ಲೆ ನೀ ದಾದ- ನೀನು ಶಾಂತಿಗೆ ಬರುವರು ಶಾಂತಿಗೆ ಬರುವರು ಶಾಂತಿ ಶಾಂತಿ ನಿನ್ನ ದಾದಗಿರಿಯಾ ನಿನ್ನ ದಾದಗಿರಿಯಾ ಅವು ಅವು ನಮ್ಮ ಅಂಚನೆ ಅಮ್ಮಿ ಅಂತ ಕಾಸಾಯ್ತು ಕೋಟಾರೆ ಪಾತಿ ಒಟ್ಟಾರೆ ಇಪ್ಪಡು ಮಾರೆ ಎನ್ನ ಮಗಳಿಗೆ ಗೊತ್ತಂದ್ರೆ ಮಾತ್ರ ಬನ್ನಿರೆ ಏಯ್ ನಾ ನಿಕ್ಕಲಿ ದಾಯ ರಡ್ಡು ಜನ ಗಲಾಟೆ ಬಂದು ಈ ಈ ಪೋ ಬುಕ್ಕ ಎಲ್ಲ ಈ ಪೋಯ. ಎಲ್ಲ ತೂಯಿನಕ್ಲು ಪನ್ವೇರಿ ಏಯ್, ಆಡಿಯಾ? ಆಡಿಯಾ? ಗಲಾಟೆ ಆನಿಗೆ ಪನ್ವೇರಿ ಆ ಇತ್ತಿತ್ತಲ ಆಯ್ತು ಗಲಾಟೆ ಮಾಡ್ಕೊಂಡಿರ್ತೀನಿ ಪೊಣ್ಣತ್ತಿ ಪೊಣ್ಣ ಕುಂತ ತಿಳ್ಕೊಂಡಿಂತ ನಾ ಮರ್ಯಾದೆ ಅಮ್ಮೆಯಾರ ಈ ತಂದೆ ಮಕ್ಕಳ ಕುಳ್ಳೋರೆ. ಬೆಮ್ಮೆದಾಯಿ ಮಕ್ಕಳ ಜನ್ಮಗಳ ಜನ್ಮದ ಪಂದುದಯ್ಯ. ಸೈಯಾಡು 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 ಇನಿ ಎತ್ತನ ಎಲ್ಲ ಅಂದ್ರೆ ನಿಮಗೆ ಸಮಾವೆ ಎನ್ನ ಎನ್ನ ಪಾತ್ರ ಕೇಂದು ಎನ್ನ ಪಾತ್ರ ಲೆಕ್ಕ ನಡಪುದು ಎನ್ನಿ ದಾದಲ್ಲ ನಾನು ಆಮೇಲೆ ಬೇನೆ ಅಪ್ಪನೆ ಇಟ್ಟು ಬಿಟ್ಲೆ ನಾ ಈ ಮಜೆನೆ ಅಮ್ಮೇಲೆ ಸಾಧ್ಯ ಇದ್ದಿ ಆ ಮದುವೆ ಮಾಡಿ ಏಯ್! ನಾ ಮರ್ಯಾದೆ ಅಂತ ನಿಕ್ಕು ಮಾತ್ಮೆ ನಾನು ಈ ಪೊಣ್ಣತ್ತು ಬೇತೆ ಅಲ್ಲ ಕಾಸುಲ ಪೊಣ್ಣು ಆತರ ಕೊಡ್ತಾರೆ ಮಾತಾಡ್ಕೊಂಡು ಯಾರತ್ತೆ ಇತ್ತ ಆಪಿಜಿರ ಬರ್ತದೆ ಓ ಅಮ್ಮೇಲೆ ಅಮ್ಮೇಲೆ ಕಾಸುದ ಪೊಣ್ಣುನ ಮದಿಮೆ ಬುಕ್ಕ ಬಜ್ಜೆ ಮಲ್ಲೆ ಅಪ್ಪನತ್ತೆ ಬೆರಿ ಮಲ್ಲೆ ಅಪ್ಪನ ಅತ್ತತಿ ತೂಕ ಈ ಬೇರೆ ಮಲ್ಲ ತೂಕ ಒಬ್ಬರ ಕೊಂಕೊಡ ಮಾತಾಡ್ತಾ ಅದೇ ಮಳೆ ಬಾರಿ ಮಲ್ಲ పెట్టిదాన్ని ಬಾರಿ ಮಲ್ಲ పెట్టిదాన్ని పెట్రోల్ పెట్రోల్ ಮರೆ ಎಲ್ಲ ವಿಷಯ ಗೊತ್ತಿದೆ ಇತ್ತೆ ಈರಡ ಕಾಸಾಂದತ್ತೆ ಇರಗೆ ಕಾಸು ಉಂಡಿಯಾ ನೀನನ್ನು ಕಾಯಕದ ತಂಗುತ್ತೆ ಏತು ಎಂಚಿನ ಅಂಡಲ ಎಲ್ಲಂಜಿ ಸೈನಾಗ ತುಳಸಿದ ಕೊಡಿಕೆ ನೀರು ಬಿಟ್ನ ದುಡ್ಡು ನೀರು ಬಿಟ್ರೆ ಅಪ್ಪಜವ ನೀನ್ ನಡ್ದು ಕಾಲ್ ಪೊಡ್ದು ಇದ್ದೀಯ ಹೆಂಗ್ ಗೊತ್ತಿದ್ಯಾ ಗೊತ್ತೈತಲ್ಲ ಯಾರು ದುಡ್ಡು ಬಿಡ್ಪೆ ದುಡ್ಡು ಬಿಟ್ಟು ಚಟ್ಟಿ ಆಗಿ ದಕ್ಕೊಂಡು ಅಪಗಲ ಆಸೆ ಅವ್ರಿಗೆ ದುಡ್ಡು ಬರ್ತಾರ ಬುದ್ಧಿ ಕಡೆ ಬರ್ತಾವ ಕಾಜಾವು ಹೆಚ್ಚಿನ ಕಾಜಾವು ಕಾಜಾವುಲ ಕಾರ್ತಿಕ ನಾ ತಕ್ಕೊಂಡೆ ಕಾಂಚೆ ತುಂಬದು ಪೋ ತಕ್ಕೊಂಡೆ ಕಾಂಚೆ ಬಲ ಮಗ ಈ ಕುಳ್ಳುದು ಮಾರ್ಲೇನೆ ಕುಳ್ಳುದೇ ಮಾಡು ತರಕ್ಕೆ ತುಂಬದು ಮಾರ್ಲೇನೆ ತರಕ್ಕೆ ತುಂಬದೇ ಮಾಡು ಒಂದು ಮಾತ್ರ ಕುಳ್ಳು ಮಾರ್ಲೇನೆ ತುಂಬುದು ಮಾರ್ಲೇನೆ ಆ ಸ್ವರ್ಗದ ದುಡ್ಡು ಅಹಂಕಾರ ಧ್ವಜ ಇರುತ್ತ ಈ ದುಡ್ಡು ಮಣ್ಣ ಸಿರಿಸೀನುದ ಬಲ ಬಲ ಆ ಸ್ವರ್ಗದ ಸಿರಿಸೀಮಿನ ಸೌಭಾಗ್ಯ ನನಗೆ ಇರಲಿಕ್ಕೆದ. ಸೌಭಾಗ್ಯ ನನಗೆ ಇರಲಿಕ್ಕೆದ. ಯಾ ಕಪ್ಪಲ್ ಊರ್ಕೊಳ್ಳ ನೀನು ಊರ್ಕೊಂಡೆ ನಿನ್ನ ಅಮ್ಮೆಜ್ಜಿ ವಾಡು ಸೈತಿ ಜಾಯಿ ಉಲಿಕ್ಕು ಹೇಗೆ ಉಲಿಕ್ಕು ಅಂಚೆ ದಾಯ ಅದಕ್ಕೆ ತುಂಬ ಅಮ್ಮೇಲೆ ಅಂಚ ಅಮ್ಮೇಲೆ ಕಾತುಂಡು ಬರ್ತದೆ ಪಾಪದಕ್ಲೆ ಮತ್ತೆ ಅಂಚ ಮಲ್ಪೆರೆ ಬಲ್ಲಿ ಅವಿ ಕಾಸು ಇದ್ದ ನಿಪ್ಪನಾಗ ಯಾರು ಏತಿನ ರಕ್ಕವ ತೆಂಗೋತುಂಡು ಇತ್ತೆರಡ ಕಾಸುಂಡಿಯಾ ನನ್ನನ್ನು ಹೆಚ್ಚಿನೇ ಕಾತುಂಡು ಕಾತುಂಡು ಇರ್ಲ ಬೋಡನೆ ಅಂತ ಕಾತುಂಡು ಎಲ್ಲಿ ಪಾಯಸ ತಿನ್ನಲುಂಡ ಎನ್ನ ಪಾತ್ರಕ್ಕೆ ಮುಂದೆ ಬರೋ ಇದ್ದಾಗ ಎಂಕ ನಿಕ್ಕದಾವ ಸಂಬಂಧ ಯಾನು ನಿನ್ನ ಅಣ್ಣ ತೀಯನ್ನು